ಆಗಿದೆ. ಕೆಲಸ ಮಾಡ್ರು, ಯಾಕೋ ಫೋನ್ ಅಲ್ಲಿ ಮಾತಾಡ್ತೀರಾ? 10:30 ಗಂಟೆ ಅಂಡ್ ಅವು ಚಪ್ಪಲ್ ತೆಗೆದು ಹೋಗ್ತು ಒಂದು ಬೇಜಾರು. Deton, deton. ಎಂಕಾಯ್ನಾತೆ ಕಾಸ್ ಬರ್ಪಿಲಕ ಮಲ್ಪಲಿ. Hi, welcome to Mani Shetty vlogs. ವಿಷಯದ ಬನ್ನಗ ಮುಳ್ಳು ಎಂಕುಲು ಉಚ್ಚಿಲ ದೇವಸ್ಥಾನಕ್ಕೆ ಬಂದ್ಲೆ ಅಂತ ತೋಜು ನೀಚಿ ಇಟ್ಟು ಒಂದು ವಿಷಯಾಗ. ಸ್ವಲ್ಪ ಲೈಟ್ ಬಂದಾಗ ಮಾತ್ರ ತೋಜುನು, ಸ್ಟ್ರೀಟ್ ಲೈಟ್ ಬರ್ತಾನೆ ಮಾತ್ರ. ಒಬ್ಬ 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 ಓಲ್ಡ್ ಬಿಡಿ ಬರ್ತೀನಿ, ನೀವು ಬರ್ತೀನಿ. ಹಾ, ತೋಜುನಿ ತೋಜುನಿ ಇತ್ತೆ. ಎಂಗಲ್ಲ ಯೂಟ್ಯೂಬ್ ಚಾನಲ್ ಏರ್ ಮಾತ್ರ ತೋಂದಲ್ಲ, ಒಂಜಿ ಗಂಟೆ ಬಟ್ಟು ಸಬ್ಸ್ಕ್ರೈಬ್ ಮಲ್ಪುಲಿ. ಒಂದು ಇತ್ತೆ ಮಲ್ಪುದಿರ ಧ್ಯಾನ ತೋಜುಂದು ನಿಜ್ಜೆ, ಖಾಲಿ ಕೂಲಿ ಮಾತ್ರ ತೋಜುನಿ. ಅಂಚ ಎಂಕುಲು ಉಚ್ಚಿಲಾಗ ಪೋಂದಿಲ್ಲ, ಉಚ್ಚಿಲಾಗ ಓಲ್ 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 ಪೋಚ್ ಮಾರ ತೋರು ಚಲ ಐಟ್ ಪೋಲಿ ಸೀದಾ. ಆ ಪೋಂದುಲ್ಲ ಎಂಕುಲು ಪೋಯಿ ಬಕ್ಕ ಉಚ್ಚಿಲದ ದೇವಸ್ಥಾನದ ಪಾಡು ಐರ್ ತುಂಬು. ಆ ಆ, ಸಿದ್ಧಗಟ್ಟೆ ಪಾಸ್ ಆದ್ ಉಚ್ಚಿಲಾಗ ಪೋಪಿನಿ ಎಂಕುಲು. ಸಿದ್ಧಗಟ್ಟೆದಲ್ಲ ಶಾರದೋಸ ಇನಿ ವಿಸರ್ಜನೆ ಮೆರವಣಿಗೆ ಐತಲ್ಲ, ವಿಡಿಯೋ ಪಾಡುವ ಪಾಡುವ. ರೈಟ್ ಬಾಯ್. ಬೇರುಡು ಇದು ನಮ್ಮನೆ ತಪ್ಪಿಗೆ. ಸಿದ್ಧಗಟ್ಟೆ ದಸರಾ. ಯೋಗಿ ಸರ್ ಉಲೇ ಬೊಕ್ಕೋಣ ಅಲ್ಲ, ಅಲ್ಪ ಬೊಕ್ಕಲ್ಲ, ಅಲ್ಪ ಬೊಕ್ಕಲ್ಲ. ಕೆಲಸ ಮಾಡ್ರು, ಯಾಕೋ ಫೋನ್ ಅಲ್ಲಿ ಮಾತಾಡ್ತೀರಾ? ಆ ಗಾಡಿಯಲ್ಲಿ ಹೋಗ್ಬೇಕಾದ್ರೆ ಯಾಕೋ ಮಾತಾಡ್ತೀರಾ? ಆಯ್ ಆಯ್ ಬಾಯ್ ಬರ್ಬಿಟ್ಟೆ ಎದುರ್ದಾಗ. ಏಯ್ ಏಯ್, ಬಾಯ್ ಬರ್ಬಿಟ್ಟೆ ನಿಕ್. ಆ ಕೆಲಸ ಮಾಡ್ರು ಹೇಳೋ. ಓಯ್ ಆಲೆ ಮೋನ ತೋಜಾರ ಲೈಟ್ ವಾಡ್ನ್ಯ ವಾ ಆರ್ ಪೂದ ಮಾತ ಫಾಯ್ ಫಾಯ್ ನಿಕ್ಲ ಎಂಜಿನ ಉಂದ ಟ್ಯಾಬ್ಲ ಪಾಪಿನ ಅಂದೆ. ಹಾ ಬಾಯ್ ಬರ್ಪುಂಡು. ಹೋಯ್ ಬಾಯ್ ಎದುರು ಬಾಯ್, ಓವರ್ ಆಕ್ಟಿವ್ ನೀನು. ಅಪ್ಪ ಲಾಕ್ ಫಾ ಫಾ ನಾಯ. ಇಕ್ಲೆ ಮರಲೇವಲ್ಲ. ಫೈನಲಿ ಎಂಕುಲು ನಮ್ಮ ಉಚ್ಚಿಲಾಗ ರೀಚ್ ಆತ. ಹೆಲ್ಮೆಟ್ ತಿರ್ತಿದೀತೆ ಪಂಡ ಇತ್ತ ಕಮೆಂಟ್ ಬರ್ಪುಂಡು ನೀತು ಹೆಲ್ಮೆಟ್ ಪಾಡ್ಲಿ ಪಾಡ್ದೇನೆ ಬೇರೆ ಪಾಡ್ದೇನೆ ಎನ್ನ ಹೆಲ್ಮೆಟ್ ಮುಲ್ ತಿರ್ತಿತ್ತೆ. ಇತ್ತೆ ಬೆಲ್ಲ ಪೋಂದಿಲ್ಲ, ಅಲ್ಪ ಫಾಸ್ಟ್ ಪೋಂದಿಜ್ಜ ಐಕೋಸ್ಕರ. They Uchila Dasara ಆದಷ್ಟು ಬೇಗ ಎಲ್ಲರೂ ಬನ್ನಿ. ಇನ್ನು ಕೇವಲ 2 ದಿನಗಳು ಮಾತ್ರ ಬಾಕಿ. ಅದೇ ಹಾಂ ಏತು ಮುಜಿನುಂಡ. ಹಾಂ ಐತಾರ ಉಂಟದ. ನಂದಿನಿ ನಂದಿನಿ ದಾದಂಜಿ ಹೆವಿ ಜನ ಉಂಡದ. ಆ ಬ್ಲಾಕ್ ಹೋಲ್ ಆತೀನಿ. ಆಮೇಲೆ ಗಾಡಿ ಇಂಚೆಟ್ ದೀಪಿ ಅಂಟೆ ನಾನು ತೋಜು ನಿಂಕ್. ಆದಷ್ಟು ಆ ಗಾಡಿ ಈಚೆ ಇಡಿ ಬಿಡ್ಸಿ ಮಂಚು ಪುಯ್ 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 ಪುಯ್. ಮೈಸೂರು ದಸರಾ ಕೂಡ ಚೂರು ಚೇಜ್ ಉಚ್ಚಿಲ ದಸರಾ. ಕಾರ್ದ ನಿಲ್ಲವಣ್ಣ. ಓ ಶೇಖರ ಮೊಗವೀರ ಭವನ. ವನ್ಕ ವನ್ಕ ಉಚ್ಚಿಲ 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 ದೇವಸ್ಥಾನ. ಫೈನಲಿ ಉಚ್ಚಿಲ ರೀಚ್ ಆತ. ರಡ್ಡು ಜನ ಎಕಾರ್ದ ಎಂಗಲ ಪಿರಾವುಡು ಎತ್ತೀರು ಇತ್ತಿನ ಪೂರ ವೀಡಿಯೋ ಮಲ್ದೆ ಎನ್ನಲ ಆಯೆ ಆಂಡ ಇತ್ತೆ ತೋಜೊಂದಿಜ್ಜೆ ಇತ್ತೆ ಪಂಡ ದ್ವಾರದಲ್ಲಿ ಪುಲ್ಲ ಅಂದ್ ಪಂಡ ಗರ್ಭಗುಡಿ ಗರ್ಭಗುಡಿ ತತ್ತು ದ್ವಾರದಲ್ಲಿ ಪುಲ್ಲ ಪಂಡ ಮೂಲು ಮೈನ್ದಾಗೋತನೆ ಚಪ್ಪಲ್ ಉಲ್ಪ ದೀಪಿನ ಐತಲ ವೀಡಿಯೋ ಫಾರ್ವರ್ಡ್ ಆಪುಂದೆ ಬನ್ನಗ ಎನ್ನ ಈ ಸೈಡ್ ಎಡ್ಮುಂತಾಗತ್ತೆ ಚಪ್ಪಲ್ ಹೋತುನು ಉಚ್ಚಿಲಡ್ಲ ಅತೇ ಜನ ಉಲ್ಲೇರು ಪಂಡ್ರೆ ಪುಜಿ ಇಂದೆ ಪಾಪದೇನ ಚಪ್ಪಲ್ ತುಲಿ ಇಂದೆ ಮುಖಲ ಚೂರು ಚಪ್ಪಲ್ ತುಲಿ ಇಲ್ಲಿ ಚಪ್ಪಲ್ ಮುಲ್ದಿತ್ತ ಇಂದೆ ಉಚ್ಚಿಲ ಅಂದ್ ಬರೀತಾರೆ ಐತ ಫಿರೋಡು ದೀತ ಪಂಡ್ರೆ ಪುಜಿ they ಹಾ they ದಾದಾ ಅಂತ ಬೀರು ಚೇತು ದಾಲ ಬೈ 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 ಅದೇ ಎಂಕಲು ಗೊಂಬೆ ದೀತ ಗೊಂಬೆ ದೀತ ಜಾತ್ರೆ ಲೈಟ್ ಬಂದಿದೆ ಜಾಲಕ್ಕೆ ಮರಲೇ ಅದ ನೀರು ಬುಗ್ಗನ ಇತ್ತೆ ಉಲೇ ಬೋದಿಲ್ಲ ಅಂದೆ ಓ ಆಯ್ ಪುಂಡಿ ಇಲ್ಲೇ ಮತ್ತೆ ಏ ಚೇತು ಪೊಯ್ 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 ಈಗ ಸ್ವಲ್ಪ ಪೋರಂದು ಗೊತ್ತಿಜ್ಜಿ ಈತ ಮೊಕಲ್ ನನಗೆ ಗ್ಯಾಂಗ್ ಬೋಂದುಂಡು ಅಕ್ಲೆ ಒಟ್ಟಿಗೆ ಬೋಂದುಲ್ಲ ಇಲ್ಲ ಚೇತು ದೂರ ಏರೆ ಕಾರ್ ದರೆ ಉಲೇ ಇಡ್ತೀನಿ ಏರೆ ಫೋರ್ತ್ ಪ್ಲೇಸ್ ಫೈನಲಿ ರಾಜೇಶ್ ಕುಲರ್ ಅವರಿಗೆ ಪ್ರಶಸ್ತಿ ಸಿಕ್ಕಿದೆ ಅವರಿಗೆ ಧನ್ಯವಾದಗಳು. ಒಳ್ಳೆ ಮೋನೆ వచ్చారు ಇದಲ್ಲ ಫೈನಲಿ ತಿಕ್ಕಿ ರಡ್ಡು ಜನ ಎಂಕ್ಲೆಗ್ ಬಾರಿ ಬಂಗೋಡಿತ್ತೀರು ಓ ಗೋಯ್ ಎಂಕ್ಲು ಪಿಲ್ ಅಣ್ಣ ಬಂದನ್ಲೆ ವಿಡಿಯೋ ಬಂದನ್ಲೆ ಮಲ್ ಮಲ್ಪರೇಜಿ ಮಲ್ಪರೇಜಿ ವಿಡಿಯೋ ಮಲ್ಪರೇಜಿ. ಅಲ್ಲಿ ಕೆಳಗೆ ಅಲ್ಲಿ ಕೆಳಗೆ ತಗೋ. ನಾನು ಗೊತ್ತಿಲ್ಲ, ನಾನು ಅಣ್ಣ ಅಲ್ಲಿ ಕೆಳಗೆ ಎಲ್ಲರೂ ತಗೋ ಕೆಳಗೆ. ನಾನು ಶಾಲೆ ಬಿಟ್ಟಿದ್ದೆ ಆಗಿದೆ. ಹಾ, ಗೊತ್ತಿಲ್ಲ, ಶಾಲೆ ಬಿಟ್ಟಿದ್ದೆ. ನೀನ್ ತಗೋ ಅಲ್ಲಿ. ಬೇಡ ಅದು ನಾನು ಯೂಸ್ ಇಲ್ಲ ನಮಗೆ. ತಗೋ. ಬೇಡ ಬೇಡ ಬೇಡ. ನಂಗೆ ಗೊತ್ತಿಲ್ಲ. ನಾವು ಯೂಸ್ ಇಲ್ಲ ಅದು ಯೂಸ್ ಇಲ್ಲ ಯೂಸ್ ಇಲ್ಲ. ನಾನು ನಾನು 10 ರೂಪಾಯಿ ಕೊಡ್ತೇನೆ ನೀವು ಹೋಗಿ. ಬೇಡ ಬೇಡ. ಹೆಂಗೆ ಪಿಲಿಕುಲ ಆಯ್ತಾ ಪಿಲಿಕುಲ ಏರೇನು ಎಂಕುಲು ಯಾನು ಜೋಕ್ಲೇನು ಮಾತ ಪುಸ್ತಕ ಸಂಗ್ರಹಾಲಯ ಎತ್ತಾ ಇದ್ದೀನಿ ಅತ್ಯ ಪುಸ್ತಕ ಸಂಗ್ರಹಾಲಯ ಪುಸ್ತಕ ಸಂಗ್ರಹಾಲಯ ಅತ್ಯ ಅಂದು ಗೊತ್ತು ನಿಂಗೆ ಆಯುಲ್ಲೆ ಆಯನ ಬಂತೇನೆ ಕೈ ಬಿಡೋಚು ಅಲ್ಲ ಒನಸ ಅಂದಕ್ಕೆ ಆನಿ ಏರಿಯ ಮೀನು ನೀರಿನಲ್ಲಿ ಬಾತುಕೋಳಿ ಚೋಟ ಬೇವಿಂತಲೇ ಈ ಸರ್ತಿ ನೆಟ್ಟುಲೆ ಸೆಮತಿಗೆ ಇಲ್ಲ ನಮ್ಮ ಬೀಸಾಡ್ದ ಬರೋ ದಕ್ಕ ಎಡ್ಡೆ ಆತನು ವಿಸಿಲಾರ್ನ ಅಂಚ ತಕ್ಕು ಆತಂದ ಇಂಚ ಮಲ್ಪೋಡು ಇಲ್ಲಾಡ್ ಮಾತ ದಿಯಾರ್ ಆ್ಯಪ್ ನಡ್ಡೆ. ನಮಸ್ಕಾರ ತಾನೆ ಮಲ್ಪ ಮಲ್ಪಾಡು ಪಾಪ ಎಡ್ಡೆ ಆತನು ಬಾರ್ ಲಾಯಕ್ ಆತನು ಬಿಸಿಲಾರಿದ ಪೂರ ಯಾರು ಬಿಡೋದು ಹೋಗ್ತೈತ ದುಂಬು ಅಂಚ ಕಟ್ಟೋದು ಸೈಕಲ್ ಮೊಲ್ಲ ಮ್ಯಾಂಗೋ ಅದೇ ಒಂದು ಇನ್ನಿ ಒಂಜಿ ಬೊಕ್ಕ ಒಂಜಿ ಆಲ್ವಾಸ್ ನುಡಿಸಿದ ಅಲ್ಪ ದೂರ ದಿಕ್ಕು ನಿಂಚ ಅದ ಹಾಂ ಚೇತು ಅದೇ ಒಂದು ಕುರ್ಸು ಬರೋ ಇಂಚ ದೀವಲ್ಲಿ ಐಕಲ್ ಅಂಗಡಿ ಮಗ್ಗ ಉಡುಪಿ ಕೈಮಗ್ಗ ಪ್ರದರ್ಶನ ತೂಲೆ ಏನಾದ್ರು ಬೇಗ ಬಲಿ ಎಲ್ಲೆಂಗ್ಳು ಲಾಕ್ ಬಿಡ್ಪ ತೂದು ಎಲ್ಲೇನಿ ಗಾಂಧೀಜಿನ ಹತ್ತು ಮಾರು ಒಂದು ಉಡುಪಿದಾರ ಕತ್ತಿ ಮಲ್ಪುನ ಬೇರೆ ಲವರ್ಸ್ ಲವರ್ಸ್ ಲವ್ ಬರ್ಡ್ಸ್ ಅದೇ ಇಲ್ಲಡು ದಾಸೆ ಮೀ ಒಂದು ಪೂರ ಇಂಚ ಕೂರ್ತಿ ಮಲ್ಪುಲ್ಲ ದಾಸೆ ಮತ್ತೆ ಹೋಯ್ತು. ಅವು ಒಂದಿಯ ಮರಳು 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 ಅರಳು ಮರಳು ಅದ ಎಳ್ಳು ಎಳ್ಳು ಎಲ್ಲುದು ಮರಳುಗೆ ಮರಳೆ ಚೇತ ಮರಳುಗೆ ಅವು. ಎಳ್ಳು ಎಳ್ಳು ಬೊಲ್ದು ಎಳ್ಳು ಹ? ಅರಳಿ ಬೀಜ ಓ ಒಂದು ಸಣ್ಣ ಚಿಕ್ಕು ಚಿಕ್ಕುದ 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 ಬೀಜ ಚಿಕ್ಕುದ ಬೀಜ ಚುಕ್ಕುನಾ ಹ? ದಾದನ್ ಓ ಗಂಭೀರ ಸ್ಥಿತಿಯಲ್ಲಿದ್ದಾರೆ ಇವರು ಚೇತು ಅವರು ದಾದನ್ ಚೇತು ಪೂರ ಬುಡಿ ಅಲ್ಲ ಬೀಜ ಉಂಟು ತುಲ ಮೂಜಿ ಬೀಜ ಉಂಟು ಅಲ್ಲೇ ಅವಳು ತುಲ ಗುರುದಿಪ್ಪಡ ಬೀಜ ಅಂದೆ ಬಲೆ ಮೀನು ಮೀನ್ದ ಬಲೆ ಅದು ದೋಣಿ ಉಂಟು ಅಲ್ಲಿ ದೋಣಿ ಇದು ತುಲೆ ಭರಣಿ ದುಂಬು ಉಪ್ಪಡ ನೆಕ್ಕು ಉಪ್ಪಡ ಹಚ್ಚಿ ಪಾಡೋದಿತ್ತಿನ ಭರಣಿ ಮೂಲ ಉಂಟು ತುಲೆ ಅವು ಅವು ತಯಾನಿಕ ಅಧಿಕಾಸಕ ದೀಲೆ ಅಲ್ಲೇ ಅವು ಒಂದ್ಯಾ ಸೇಮದಡ್ಡೆ ಅತ್ಯ ಸೇಮದಡ್ಡೆ ಅದೇ ಸೇಮದಡ್ಡೆ ಮಾಡುವ ವಿಧಾನ ನೇವಿಗೇಟರ್ ಉಂದ ಉಂದತ್ತೆ ಚಪಾತಿ ಲಾಟ್ನ Walkie talkie walkie talkie walkie talkie ಉಂದದ ಉಂದದ ನೇವಿಗೇಟರ್ ಪಂಪುದುಲೆ ಡಿವಿಡಿ ಉಂದು ಡಿವಿಡಿಯಾ ಉಂದದೆ ಬೇರೆದ ಇಂಚದ ಒಂದು ಸ್ಟ್ಯಾಚ್ ಆತದ ಆನಂದ ಉಂದದೆ ಬೇರೆದ ಅನ್ಕುಲ್ ಕರಂಬ ಉಂದಿಯ ಲಾಟನಿಗೆದ ಆತ ಅಲ್ಲೆತ್ತ ಹಾಂ ಗಾನದ ಎಣ್ಣೆದ ಗಾನ ಅಲ್ಬದ ಜ್ಯೂಸ್ ತಿರ್ಗೋಣ ಎರು ಉಂಡು ಆಯ್ತಾ ದಾನೆ ದಾನೆ ಬಾಲಿ ಬೆಚ್ಚಡುಂಡು ಜ್ಯೂಸ್ ಅಂಚ ನಾನು ಪಾಪ ಮಲ್ಪೆ ಬಂದರಿಯಾ ಏ ಗುರುಕಿರಣ್ ಬೈದಿರ್ ನಮ್ಮ ಗುರುಕಿರಣ್ ಸ್ಪಾಟೆಡ್ ಕಮ್ಮಿಡುಂಡು ಮೀನು ಇಲ್ಲಡ ಒಂಜಿ ಫ್ಯಾನ್ ಯಾವಡು ಇಲ್ಲಡ Number 70, number 74, Chirag, representing Udupi, and number 75. ಅವು ಉಂದಾನ ಪ್ರಾಬ್ಲಮ್ ಇಜ್ಜಿ Jayaprakash Rao India. ದೇವರಿ ಮಂಡೆ ಚಡುಲೆ ಚಪ್ಪಲ್ ಏರು ವಿರಾಟ್ ಬಾತಿರೋ ಚೌ ಕಾಪಿರೇಟ್ ಪೂರ್ಣ ಐವರಿ ಮಂಡೆ ಚಡು ಫೋನ್ ತುಲೆ ಅಲ್ಲ ಚಪ್ಪಲ್ ಇದು ಒಯ್ದು ಚೇತು ಚೇತು ಚಪ್ಪಲ್ ಉಂಡಿಯಾ ಚೇತು ಲಕ್ಕಿ they ರಡ್ಡು ಜನ ಬಾರಿ ಬೇಜಾಡುಲ್ಲೇರು ಪತ್ತರ ಗಂಟೆ ಅಂಡ್ ಅವು ಚಪ್ಪಲ್ ದಕ್ಕದು ಹೋತುನೊಂದು ಬೇಜಾಡುಲ್ಲೇರು. ಬೇರೆ ನಮ್ಮ ಖ್ಯಾತ ಕುಖ್ಯಾತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಫೋಟೋಗ್ರಾಫರ್ ಅಂದಾಲ ಪನ್ಪುಜಿ ಚೇತು. ಫೋಟೋ ಸರಿ ತೆಪ್ಪಲೇನ ಆ ರೆಡ್ಡೆ ಫೋಟೋ ತೆಪ್ಪಿರು ದಕ್ಷಿಣ ಕನ್ನಡ ಜಿಲ್ಲೆ ಫಸ್ಟ್ ಆರ್ ಫೋಟೋ ತೆಪ್ಪುನೆಟ್ಟು. ಈ ಸರಿ ನೀತು ಫ್ಯಾಮಿಲಿ ದೊಟ್ಟಿಗೆ ಬೈದೇರು ಫ್ಯಾಮಿಲಿ ನೀತು ನೀತಿ ನೀತಿ ಚರ್ತಿ ಫ್ಯಾಮಿಲಿ ದೊಟ್ಟಿಗೆ ಬೈದೇರು. ಫೈನಲಿ ಎಂಕುಲು ಉಚ್ಚಿಲ ಪೋದು ಬತ್ತ ಬತ್ತದಿತ್ತೆ ಫ್ರೆಂಡ್ನ ಗಾಡಿ ಒಂಜಿ ಊರಿನ ಫ್ರೆಂಡ್ನ ಇಲ್ಲಡ್ ಉಂಡು ಅಂಚ ಪತ್ತಮಾರೆ ಪೋತಿ ಮುಲ್ತುಲಿ ನಮ್ಮ ಎಡಿಟರ್ ಉಲ್ಲೆರ್ ಬಾರಿ ಚಳಿ ಆವೊಂದುಂಡು ಅಂಚ ಎಂಕುಲು ಪೂರ ಹೆಲ್ಮೆಟ್ ಪಾಡ್ದ್ ಬಂದೋಬಸ್ತ್ ಒಯ್ದ ಇತ್ತೆ ಒಲ್ಪುಲ್ಲ ಪನ್ನಗ ನಮ್ಮ ಮಹಾವೀರ ಕಾಲೇಜಲ್ಲಿ ಪೊಲ್ಲ ಈತ್ ರಾತ್ರಿ ಕಮ್ಮಿಡ್ ಕಮ್ಮಿ ಏತ್ ಒರ ಟೈಮ್ ತಗೊಳ್ಳಿ ಏತಾದ ಟೈಮ್? ಒಂಜಿ ಒಂಜಿ ಪದಿಮೂಜಿ. ಒಂಜಿ ಪದಿಮೂಜಿ ಆತುಂಡು. ಈ ಟರ್ನ್ ಒಡ್ತೇ ಒರ್ತಿ ಪೊಣ್ಣು ಸೀ ಇಲ್ಲ ಇಲ್ಲ ಒಂಜಿ ಪೋಡಿಗೆ ಇಜ್ಜಿ ದಾಲೆ ಇಜ್ಜಿ ಕುಡ ಪನ್ಪುಲು ಪ್ರತಿ ಪೀಳಿಗೆ ಪ್ರೀತಿಯ ಮಲ್ಲಿಗೆ ತರಲ್ಲಿ ಒಡ್ತೆ ಒರ್ತಿ ಪೊಣ್ಣುಲು ಮಾತ್ರ ಪಾಪ ಅಲ್ಲಿ ಓಲ್ ಮಾತ ಉಂತುಲು ಮೂಡಬಿದಿರೆಡು ಪುತ್ತೂರು ಸುಳ್ಯಾಡು ಹಾಸನ ಕುಶಾಲನಗರ ಜೆ ಎಲ್ ಆಚಾರ್ಯ ಅವರ ಜ್ಯುವೆಲರ್ಸ್ ಇದು ಒಂದೇ ರೀತಿ ಬರ್ತಾನೆ ಬರ್ಪಿನಿ ಇದು ಯಾರದು?